ಎಂಕ್ಲೆಗ್ ಬ್ರೇಕ್ಫಾಸ್ಟ್ ಪ್ರೊವೈಡ್ ಮಂದಿರು ಪೊಲೀಸ್ ಮಾರೇ ಓ ಹಾಗೆ ರತ್ನ ದಿಗಿತ್ತು. So we are very proud to be an participant of this. ಮಾತಾಡಲ್ಲ ಎಂಚೊಲ್ಲಾರು ಯಾಣಿಗಳ ಮುಖ್ಯದ ವೆನಿಸ್ ಮಾತಾಡ್ರು ತುಳುನಾಡು ಇಂಜಿನಿಯರ್ ಚಾನಲ್ ಇದ್ದು. ಸೊ ನಮ್ಮ ಬಾಯ್ಸ್ ಬರಲ್ಲೇರು ಮಾತಾಡಲ್ಲ ವೈಟ್ ಪಾರ್ತಿರು ದಾದ ಸ್ಪೆಷಲ್ ಬಂದು ಎಂದು ಪಾರು. ಸೊ ಎಂಗ್ಲ ಇನಿ ವೈಟ್ ಡೇ ಪ್ರೊಟೆಸ್ಟ್ ಮಲ್ಪೆರ ಬೋದಿಲ್ಲ ರಜೆ ಬೋರ್ಡ್ ಕೇಸರಿ ಸಾಲ್ವ್ ಮಾಡ್ರೆ ದಾದ ಕೇರುಂಡು ಗೊತ್ತಿಜ್ಜಿ ಮಾತಾಡೊಂದಿಲ್ಲೇರು ಸೌಂಡ್ ಬಸ್ತಾನೆ ಗಾಲಿಗೆ. ಸೊ ದಾದ ವಿಷಯ ಬಂಡ ಎಂಗ್ಲ ಕಾಲೇಜ್ ಒಂದು NSS ಒಂದು ಅಸೋಸಿಯೇಷನ್ ಉಂಟು ಕ್ಲಬ್ ಉಂಟು. ಸೊ ಆಯ್ತಾ ಅಂದವೇ ಆಯ್ತಾ ಉಂಟು ಎಂಗ್ಲ ಕಾಲೇಜ್ ಇಲ್ಲ ಉಂಟು. ಸೊ ಇದೈದು ಒಂಜಿ ಒಂದುಲ ಉಂಟು ಯುವ ಒಂದು ಅಗಲೊಟ್ಟಿಗೆ ಅಂಚದ ಎಂಗ್ಲು ವೈಟ್ ಬಾರ್ದ ವೈಭವ ಉಲ್ಲ ಒಳ್ಳೆ ನಮ್ಮ ಕಾರಿಂಜದ ಉಪ್ಪನಾಗ ಇರ್ತದೆ. ಸೊ ವೈಭವನ ಫ್ಯಾನ್ಸ್ ಪೂರ ಕಮೆಂಟ್ ಮಾಡ್ಲಿ ತೇಜಸ್ಗೆ ಚಾಲೆಂಜ್ ಮಾಡಲಿ ನೀವು ಪೂರ ಕಮೆಂಟ್ ಮಾಡ್ಕೊಡಿ ಈ ಸತಿ. ಸೊ ಬೀಚ್ ಕ್ಲೀನ್ ಮಂತ್ ಬೇರೆ ಬೋಂದಿಲ್ಲ ಕ್ಲೀನ್ ಮಂತ್ದು ಅವೇ ಬ್ರೇಕ್ಫಾಸ್ಟ್ ಲಗೋರ್ ಪೇರ್ಗೆ ತಿಂಡ್ರೆ ಉಂಟು ಬಂದಿರು ಅಂಚ ಒಂಜಿ ಗ್ಲೌಸ್ ಕೊರ್ಪೇರು ಸೊ ಅಂಚ ಪೂರ ಕೊರ್ಪೇರು ಆಕ್ಸಿಜನ್ ಟ್ಯಾಂಕ್ ಸೊ ಗೈಸ್ ಎಂಗುಲು ಇತ್ತೆ ಸಸಿತ್ಲು ಬೀಚ್ ರೀಚ್ ಆಯ ಜನ ಸಹಕಾರ ಉಂಟು ನೆಟ್ಟೆ ಪೂರ ಒರಿ ಒಂಜೊಂಜಿ ಕಜಾವ್ ಬೆಜ್ಜಿನಲ್ಲ ಉಂಡು ಇಡೀ ಬೀಚ್ ಕ್ಲೀನ್ ಆಪುಂಡು ಅಂಚ ಮಸ್ತ್ ಜನ ಒಲ್ಲೇರು ನೆಟ್ಟೆ. ಕಜವಲ್ಲ ತೋಜೊಂಜಿಜ್ಜಿ ಪೂರ ಕಡೆ ಇಟ್ಟುಂದೆ ಬೊಂಬದೊಟ್ಟೆ ಇದು ಪೂರ ತೋಜೊಂದುಂಡು ನೀನು ಕೊರೋಣ ಇಲ್ಲ ಡೆಟ್ಟೆ ದಿಕ್ಕೆಲ್ಲ ತೂಬತ್ತವ ಅಲ್ಲಿ ಕ್ಯಾಟ್ರಿಂಗ್ ದಕ್ಲಿ ಪೂರ ಬೋಡಾಪುಂಡು ಕ್ಯಾಟ್ರಿಂಗ್ ದಕ್ಲಿ ಪೂರ ಬಲೆ ನೆಡೆ ಸಸಿತ್ಲು ಬೀಚ್ ಇಡು ನಿಕ್ಕೆ ಎಡ್ಡೆ ಬೊಂಬದೊಟ್ಟೆ ಕನಕ ಪೂರ ಮಸ್ತ್ ವಸ್ತು ಉಂಡು ನೆಡೆ ಪೂರ ಎಡ್ಡೆ ಸೊ ಗೈಸ್ ಎನ್ನ ಪ್ಲಾಸ್ಟಿಕ್ದ ಸೆಕ್ಷನ್. ಸೊ ಪ್ಲಾಸ್ಟಿಕ್ ಪೂರ ಕಲೆಕ್ಟ್ ಮಾಡ್ತೆ ಬ್ಯಾಗ್ ಇಡು ಆಲ್ರೆಡಿ ಜವನೀರು ಗ್ಲಾಸ್ ಬಾಟ್ಲಿ ಬರ ಕೆಲವರು ಪರ್ದು ತಕದುಪ್ಪೇರು ಗ್ಲಾಸ್ ಬಾಟ್ಲಿ ಬರ ಬೀಚ್ ಬತ್ತನ ಪರ್ನಣಿಕುಲು ಗ್ಲಾಸನ್ ಪೂರ ಪತೊಂಬೋಲೆ ಒಂಜಿ ಕಡೆ ಪಾಡ್ಲೆ ಪಂಡ ಡಸ್ಟ್ಬಿನ್ ಉಪ್ಪುಂಡು ಅಡೆ ಪಾಡ್ಲೆ ಬೀಚಿಡು ಪೂರ ದೀದು ಪೋರ್ಚಿ ಬಟ್ ಅವು ಗ್ಲಾಸ್ ಪೂರ ಅಂಚೆನೆ ಉಪ್ಪುಂಡು ಗೊತ್ತಾಣೆ ನಮ್ಮ ಮಣ್ಣಿಡು ಪೂರ ಒಂದು ಆಪುಜಿತೆ ಪೇಪರ್ ಅವು ಪೂರ ಅಂಡ ಓಕೆ ದಾಲ ಆಪುಜಾತ್ ಬಟ್ ಇಂಚ ಪೂರ ಪ್ಲಾಸ್ಟಿಕ್ ಪೂರ ನಿಕುಲು ನೆಟೆ ತಕ್ಕಂಡ ಅವು ಕರಾವುಜಿ ಗೊತ್ತಾಂಡದೆ ನೆಟೆ 7 ವರ್ಷ ಅಂಡದ ಮೂಲೆ ಇಪ್ಪುಂಡು ಗೊತ್ತಿಪ್ಪುನ ವಿಷಯ ಮಾತಾಡಿಗ್ಲ ಪಾನೋಡು ಬಂದಿಜ್ಜಿ ಅಂಚ ಅದು ಎಂಕ್ಲೆ ಒಂಜಿ ಕ್ಲೀನ್ ಮನ್ಪೇರ ಒಂಜಿ ಇರುದು ಅದಕ್ಕೂ ಅದು ಅಂಚ ನಮ್ಮ ನೆಡೆ ರಿತೇಶ್ ಬಾಯ್ ಉಲ್ಲೇರು ಅಂಚ ಎಂಗ್ಲ ನಡುಟು ನೆಟೆ ನಡುತ ಸೆಕ್ಷನ್ ಎಂಗ್ಲೇ ಕೊಡ್ತೇರು ನೆಟೆ ಕ್ಲೀನ್ ಮನ್ಪೇರ ಐನ ತಾಂಡು ಪೂರ ಕ್ಲೀನ್ ಮಲ್ತಿ ಬಾಕನೆ ವೀಡಿಯೋ ಮಲ್ಪೇರ ಸ್ಟಾರ್ಟ್ ಮಾಡ್ತೀನಿ ಪಂಡ ಕ್ಲೀನ್ ಮನ್ಪೇರ ಬೈದಿನ ಅದು ವೀಡಿಯೋ ಮಲ್ಪೇರ ಬೈದಿನ ಆಗ್ತದೆ ಅಂಚ. ಸೊ ಗಾಯ್ಸ್ ಆಣೆ ಕಡೆ ಪಂಡದೆ NSS ತ್ರೂ ಅಂದು ಎಂಗ್ಲ NSS ದ ಮೇಯ್ನ್ ಎಂಗ್ಲ ಮ್ಯಾಮ್ ನೆಟ್ಟಲ್ಲೇರು ಪ್ರತಿಭಾ ಮ್ಯಾಮ್ ಬಂದು ಬೇರೆ ಸೊ ಬೇರೆ ಮೇಯ್ನ್ ಎಂಗಲ್ಲ. ಸೊ ಬೇರೆ ಎಂಗ್ಲೇನು ಪೂರ ಒಟ್ಟು ಮಲ್ತದ್ದು ಲೆತ್ತಂಬೈದೇರಿ ಇಡೀಗ ಆರ್ಲ ಅಲ್ಪ ಅಂತಂದಿಲ್ಲ ಕ್ಲೀನ್ ಅಂತಾರೆ ಆಚೆ ಬಕ ಹೌದಾದ ಮ್ಯಾಮ್ ಏರ್ನೊಟ್ಟಿಗೆ ಬೈದು ನಮ್ಮ ಯುವ ಇಂಡಿಯನ್ಸ್ ಯಂಗ್ ಇಂಡಿಯನ್ಸ್ ಅವೇ ಕನ್ನಡ ಯುವ ಹಾಂ. ಸೊ ಯಂಗ್ ಇಂಡಿಯನ್ಸ್ ಅವೇ ಯುವ ಇಂಡಿಯನ್ಸ್ ಬಂದು ಅಕಲ್ನ ಟೀಮ್ದೊಟ್ಟಿಗೆ ಬೈದಿನಿ ಅಕಲ್ ಇಂಗ್ಲೇ ಗೈಡ್ ಮಾಡ್ತೀರಿ ಎಂಚೆಂಚ ಓಲ್ ಪೂರ ಕ್ಲೀನ್ ಒಂದು ಪೋಡು 3 ಟೈಪ್ಸ್ ಟೀಮ್ ಮಲ್ತೀರಿ ಬಕ ಒಂದು ಪ್ಲೇಸ್ಗೆ ದ್ಯಾಗ್ ಈ ಪ್ಲೇಸ್ ದ್ಯಾ ಸೆಲೆಕ್ಟ್ ಮಾಡ್ತೀನಿ ಪಂಡ ಒಂದು ಡೆಲ್ಟಾ ಪಾಯಿಂಟ್ ನಿಕ್ಲೆ ಗೊತ್ತಿಪ್ಪು ಡೆಲ್ಟಾ ಪಾಯಿಂಟ್ ಬಂಡ ಬೆಂಗ್ರೆ ಪ್ಲೇಸ್ ಪೂರ ದಾದಾಪುಂಡು ಬಂಡ ನೀರು ಬತ್ತದು ಸೇರುಂಡು ಕಡಲಿಗೆ ಪೂರ ವೇಸ್ಟ್ನ ಪತೊಂಬತ್ತದು ಕಡಲ್ ದಂಚಿ ತಕ್ಕೊಂಡು ನಮ್ಮ ಬೀಚಿಗೆ ಬತ್ತದ ಕಜಾವ್ ಪಾಡೋಡು ಬಂದಿಜ್ಜಿ ಕೆಲವರು ದಾದಾಪುಂಡು ನಮ್ಮ ನೀರು ಪೂರ ಬರಿಡಿತ್ತಿನ ಪೂರ ಕಜಾವನ್ನ ಪತೊಂಬರ್ಪುಂಡು. ಸೊ ಅದಕ್ಕೋಸ್ಕರ ನಮ್ಮ ಬೀಚ್ ಕ್ಲೀನಿಂಗ್ ದೀಪಿನಿ ಪಂದಾಕಲು ಎಂಗ್ಲೆ ಪೂರ ಅಡ್ವೈಸ್ ಮಾಡ್ತೇವೆ ಒಂದು ವಿಷಯ ಏನು ಪೂರ ಎಂಗ್ಲೆ ತೆರಿಪಾಯರು ಅಂಚ. ಸೊ ಎಂಗ್ಲೆ ಇಂಜಿನಿಯರ್ಸ್ ಸೊಲ್ಯೂಷನ್ ನಾಡೊಂದು ಪುನೊಟ್ಟಿಗೆ ಒಂದು ಸಮಾಜಕ್ಕೆ ಸರ್ವಿಸ್ಲ ಮನ್ಪೊಡು. ಸೊ ಅಂಚಾದ NSS ತ್ರೂ ಒಂದು ಪೂರ ಮಲ್ಪೆರ ತಿಕ್ಕೊಂಡು ಅಚ್ಚ ನಿಕುಲ್ಲ ಅಂಚೆನೆ ಫ್ರೀ ತಿಕ್ಕಿಂಡ ಪೂರ ಕ್ಲೀನ್ ಮನ್ಪ್ಲೆ ಬಕಡ ಮಾಯಿನತ್ತೆ ನೀರಿಗೆ ಕಜಾವ್ ಪೂರ ತಕ್ಕೊಂಡು ಅಂತವಾಡು ಇದುಲೆ ಗ್ಲಾಸ್ ಡಿಪಾರ್ಟ್ಮೆಂಟ್. ಸೊ ಎಂಗ್ಲು ದಾದ ಮಲ್ದ ಬಂಡ ಖಾಲಿ ಕಜಾವ್ ಬೆಜ್ಜಿನತ್ತು ನೆಟೆ ದಾದ ಬಂಡ ಎಂಗ್ಲೆ ಗೈಡ್ ಮನ್ಪುನ ಪಂಡೇರು ನಿಕುಲು ಪ್ಲಾಸ್ಟಿಕ್ನ ಸಪ್ರೇಟ್ ಗ್ಲಾಸನ್ನ ಸಪ್ರೇಟ್ ಮನ್ಪ್ಲೆ ಬಂದು. ಸೊ ಈತ ನೆಟೆ ಗ್ಲಾಸ್ ಮೊಕಲು ಗ್ಲಾಸ್ ಡಿಪಾರ್ಟ್ಮೆಂಟ್ ತೇಜಸ್ ಬಕ ರತ್ನೇಶ್
ಮೊಕಲು ರಜ್ಜನ ಗ್ಲಾಸ್ ಮಾತ್ರ ಕಲೆಕ್ಟ್ ಮಾಡ್ತೋದ್ಲೆ ಯಾನ್ ಪ್ಲಾಸ್ಟಿಕ್ ಕಲೆಕ್ಟ್ ಮಾಡ್ತೋದ್ಲೆ ಕುಡೋರಿ ಥರ್ಮಕೋಲ್ ಕಲೆಕ್ಟ್ ಮಾಡ್ತೋದ್ಲೆ ಕುಡೋರಿ ಚಪ್ಪಲ್ ಕಲೆಕ್ಟ್ ಮಾಡ್ತೋದ್ಲೆ ಅಂಚ ಬೇತೆ ಬೇತೆ ಪಂಡ ಅವು ಸೇಮ್ ಹತ್ತತೆ ಪಂಡ ರಿಸೈಕಲ್ ಮನ್ಪೆರೆ ಕೆಲವೊಂದು ಬೇತೆ ಬೇತೆ ರಿಸೈಕಲ್ ಮನ್ಪೆರೆ ಯೂಸ್ ಮಾಡ್ಪೋಲಿ ಸೊ ಅಂಚಾದು ಅವೇನು ಒಟ್ಟಿಗೆ ಕಲೆಕ್ಟ್ ಮಂದ ಸಪ್ರೇಟ್ ಕಲೆಕ್ಟ್ ಮಂದ ಅಂಚ ನಿಕ್ಕುಲ್ಲ ನನ್ನ ಬೀಚ್ ಕ್ಲೀನಿಂಗ್ ಪೂರ ಪೋಪುನ ಅಂದ ಉಂದೇನು ಪೂರ ಅಂತೆ ನಿಕ್ಲಿಗೆ ಒಂಜಿ ಕೆಲವೊಂದು ಅಡ್ವೈಸ್ ಅಂಚ ಸೊ ಗೈಸ್ ಎಂಕುಲು ಟೀಮ್ ಅಂತೇರು ಬಂದೈತೆ ಸೊ ಸಪ್ರೇಟ್ ಆದಿತ್ತ ಎಲ್ಲ ಗ್ಲಾಸ್ ಡಿಪಾರ್ಟ್ಮೆಂಟ್ ಎಲ್ಲ ಕ್ಲಾಸ್ ಡಿಪಾರ್ಟ್ಮೆಂಟ್ This is Sharif Kaushal, the leader of girls team. ಯಾಲ್ಲ ಟೀಮ್ ಲೀಡರ್ ಎನ್ನ ಟೀಮ್ ದ ಇಮೇನ ಟೀಮ್ ದ ಲೀಡರ್ ಹಾಗೆ ರತ್ನ ದಿಕ್ಕಿದ್ದೀನಿ ರತ್ನ ದಿಕ್ಕೆ ಐಟು ಒಂದು ಹನುಮಮಣಿ ಅವ್ರು ರುದ್ರಮಣಿ ಹೌದದು ರುದಿರಮಣಿ ಸೊ ಸಪ್ರೇಟ್ ಆದಿತ್ತ ಫ್ರೆಂಡ್ಸ್ ಒಟ್ಟಿಗೆ ಬಂದಿತ್ತ ಸಪ್ರೇಟ್ ಅಂಡ ಒಟ್ಟಿಗೆ ಸೇರಿಂದ ಪಾತ್ಯರ್ದುಗುಲ್ವ ಬಂದು ಸಪ್ರೇಟ್ ಮಾಡ್ತೇವೆ ಅಂಚ ವಿಷಯ ತುಲೆ ಪೂರ ಕ್ಲೀನ್ ಮಂತ್ ಕ್ಲೀನ್ ಮಂತ್ ಆಂಡ್ ಲೈವ್ ಅಂತ ಬ್ಲಾಗ್ Observed how it made a difference, because if you put any number of labor, it will not be so fast. When students come together, they do the work, it is very, very effective. And there is an awareness. You know now, you will ask your people, your friends, your parents not to throw the trash and be responsible. Beaches clean. Thank you very much. Thank you. Happy ಆ್ಯಂಡ್ ಬೀಚ್ ಕ್ಲೀನಿಂಗ್ ಪೂರ ಆಂಡ್ ಒಂಜಿ ಎಲ್ಲಿ ಟಾಕರೆಲ್ಲ ಬಂಡೇರಂಡ ಆಕ್ಲ ನೆತ್ತ ಪೇಜ್ ಪಾಡೇರು ಬಂಡೇರು ಸೊ ಎಲ್ಲಿ ಟಾಕ್ಲ ಕೊರಿಯ ಸೊ ಅಂಚಾದ ನೆಟ್ಟೆ ಎಂಗ್ಲೊಟ್ಟಿಗೆ ಏಜೆ ಕಾಲೇಜ್ಲ ಬೈದೇರು ಸೊ ಅಕ್ಕಲ್ಲ ಅಂಚೆ ಸೈಡ್ ಕ್ಲೀನ್ ಮಂತೊಂದಿತ್ತೇರು ಸೊ ಮಸ್ತ್ ಖುಷಿ ಆಂಡೆ ಇನಿ ಒಂಜಿ ಐತಾರ ಅದು ಇಲ್ಲಾಡಿ ಕುಲ್ಲು ನೇರ್ದು ಇಂಚ ಒಂಜಿ ನಮ್ಮ ಎಂದು ಬೀಚ್ ಬತ್ತದು ಕ್ಲೀನ್ ಮನ್ಪುನು ಅವ್ರ ಒಂಜಿ ಹೊಸತ್ತು ಒಂಜಿ ಖುಷಿ ಕೊರ್ಪುಂಡು ಅಂಚ ತೇಜಸ್ ಎಂಚೈತೆ ನೀನು ಎಕ್ಸ್ಪೀರಿಯನ್ಸ್ ಡೇತನ್ ನಮ್ಮ ಒಂಜಿ ಮುಲ್ಪ ಡಸ್ಟ್ಬಿನ್ ಉಂಟು ಅವೇನ ಮುನ್ಸಿಪಲ್ ದಕ್ಕಲು ಬತ್ತದ ಕ್ಲೀನೇ ಮಂತಿಜಾರ ಆತ್ ಫುಲ್ ಜಿಂಜಿದಿತ್ತನ್ನ ಎಂಕಲ್ ಒಂಜೆರೆ ಗಂಟೆ ಫುಲ್ ಕ್ಲೀನ್ ಮಂತವೆ ಐಟ್ ಎಂದು ಎಲಿ ಪಲ್ಲಿ ಪೂರೆಲ್ಲ ಪಿದೆದಿತ್ತೀನಿ ಫುಲ್ ಅಂಚ ಬರ ಕ್ಲೀನ್ ಮಂತ ಸೊ ಹಾಕ್ಲಿಕ್ಕೆ ಒಂಜಿ ಥ್ಯಾಂಕ್ಸ್ ಬಂದು ಬರ್ಕ ನಡೆ ನಮ್ಮ ಯುವ ಇಂಡಿಯಾದ ಟೀಮ್ ಉಲ್ಲೇರು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ ಆಪರ್ಚುನಿಟಿ ನಂದು ಚಾನಲ್ ಉಂಟು ಸರ್ ತುಳುನಾಡ ಇಂಜಿನಿಯರ್ಸ್ ಅಂತ Super. ಬ್ಲಾಗ್ ಚಾನಲ್ Tulunada channels super makonduleru. Saint Joseph at the Vinith is doing superb job. Thank you. Vinith and team. Thank you. So ancha and ಐತೆ ಎಂಗ್ಲ ಬಸ್ ಇಟ್ಟು ಪೂರ ಮಾತಾವ ಪೋದು ಕುಲ್ದೇರು ಅಣ್ಣದು ಪೈ Hello guys. Done with everything. Done and dusted. ಮ್ಯಾಮ್ ನಿಮ್ಮ ಎಕ್ಸ್ಪೀರಿಯನ್ಸ್ ಇದು ಡ್ರೈವ್ ತುಂಬ ಚೆನ್ನಾಗಿತ್ತು ಅಂದರೆ ಡಿಫ್ರೆಂಟ್ ಆಗಿತ್ತು ಬಿಕಾಸ್ ಇಟ್ ಇಸ್ ಇನ್ ಡೆಲ್ಟಾ ಪಾಯಿಂಟ್ ವಿ ಡಿಂಟ್ ನೋ ವಾಟ್ ಇಸ್ ದ ಸಿಗ್ನಿಫಿಕೆನ್ಸ್ ಆಫ್ ದಟ್ ಡೆಲ್ಟಾ ಪಾಯಿಂಟ್ ಸೊ ವಿ ಕೇಮ್ ಟು ನೋ ಅಬೌಟ್ ಇಟ್ ಆ್ಯಂಡ್ ಆಲ್ಸೋ ಇಟ್ ಇಸ್ ವಿ ಸೆಗ್ರಿಗೇಟೆಡ್ ದ ವೇಸ್ಟ್ ಲೈಕ್ ಪ್ಲಾಸ್ಟಿಕ್ ವೇಸ್ಟ್ ಡಿಫ್ರೆಂಟ್ and then glasses separately and other things separately. So we are very proud to be a participant of this event. Thank you. ಅಂಚ ಆಂಡ್ ಇದು ಬಸ್ ಇಟ್ಟು ಎಂಗಲ ಕಾಲೇಜ್ದ ಜೋಕುಲು ಪೂರ ಬಸ್ ಇಟ್ಟು ಆಂಡ್ ಇಡೇಗೆ ಎನ್ನ ವ್ಲಾಗ್ ಮುಗಿಪ ಎಂಗ್ಲಿಗೆ ಬ್ರೇಕ್ಫಾಸ್ಟ್ ಬಾರುಂಡು ಸೊ ಬ್ರೇಕ್ಫಾಸ್ಟ್ ಗಟ್ಟಿ ತಿಂದು ಬಾಕಿ ಇಲ್ಲಾಡು ಒಜ್ಜೆಪ್ಪು ಪೊಲೀಸ್ ಮಾರೆ ಓ ಹೆಲ್ಮೆಟ್ ಹಾಕಿರಾ ಹಾಂ ಆನ್ ಮಾಡ್ಕೊಂಡು ಓವರ್ಟೇಕ್ ಮಾಡ್ತೀಯಾ ಆನ್ ಮಾಡ್ಕೊಂಡು ಓವರ್ಟೇಕ್ ಮಾಡ್ಕು ಗೊತ್ತು ಯಾರ ಬಗ್ಗೆ ಹತ್ತು ಬಂದು ಆಟೆ ಈ ವೇಸ್ಟ್ ಹಲೋ ಗೈಸ್ ಹಲೋ ಭಗವತಿ ದೇವಸ್ಥಾನ ಬತ್ತ ದೇವಸ್ಥಾನದಲ್ಲಿ ಪೊಯ್ ಏನೆಯ ದೇವಸ್ಥಾನ ಬಿದೆಯಾ ಹೆಂಗುಳಿತೆ ಭಗವತ್ ದೇವಸ್ಥಾನ ಬತ್ತ ರೇಟೆ ಹೆಂಗ್ಲಿಗೆ ಬ್ರೇಕ್ಫಾಸ್ಟ್ಲ ಪ್ರೊವೈಡ್ ಮಂದಿರು ಸೊ ಬ್ರೇಕ್ಫಾಸ್ಟ್ ತಿಂದು ಬಕ್ಕ ಬೋಪಿನಿ ಕಾಲೇಜಿಗೆ ಐಸ್ ಬಂಜಿ ಗಟ್ಟಿ ಬ್ರೇಕ್ಫಾಸ್ಟ್ ಪೂರ ಮಂತದು ಗಟ್ಟಿ ತಿಂದದು ಇತ್ತ ಬಿದಣ್ಣಿ ಬಸ್ಗೆ ಬಂದಿಲ್ಲ ಆ್ಯಂಡ್ ಇನ್ನಿತ ವ್ಲಾಗ್ ಮುಗಿಡು ಸರಿ ಗಾಯ್ಸ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಬಾಯ್